ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆಗ್ ಜಿಂಬುಳಿದ ಚಟ್ನಿ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಜಿಂಬುಳಿದ ಚಟ್ನಿ ಮಲ್ಪರೆಯನ್ ಏನೇನ ಪೂರಗೆ ತೊಂದೆನ್ ಪಂದೆ ಒಂಜಿ 10 ಜಿಂಬುಳಿಗೆ ತೊಂದಿನಿ. ಪುಲಿ ಇಪ್ಪುಂಡವು ಒಂಚೂರು ತಾರಾಯಿ, ಒಂಜಿ ಚಮಚದದ್ದು ಕೊತ್ತಂಬರಿ, ಅರ್ಧ ಚಮಚದದ್ದು ಜೀರಿಗೆ, ಒಂದು ತುಂಡು ಶುಂಠಿ ಬಕ್ಕ ಮುಂಚಿಗೆ ತೊಂದಿನಿ. ಒಂದು ದಿರ್ಸಲೆ ಮುಂಚಿಗೆ ತೊಂದಿನಿ. ಒಂದು ಪುಳಿಗೆ ಖಾರ ಲಾಯ್ಕ್ ಬೂಂಡನಿ ಟೇಸ್ಟ್ ಆಪಿನೊಂದು ನೆನಿತೈತೇನು ಪೂರ ಮಿಕ್ಸಿ ಜಾರ್ ಪಾಡ್ವೆ. ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಒಂದು ಪುಳಿ ಮಸ್ತ್ ಇಪ್ಪುಂಡು ಐಕೆನ್ ಖಾರೆಲ್ಲ ಜಾಸ್ತಿ ಪಾಡ್ತೀನಿ. ದಿರ್ಸೆಲ್ಲ ಮುಂಚಿಗೆ ತೊಂದಿನಿ. ಒಂದು ಖಾರ ಎಡ್ಡೆ ಇಪ್ಪುಂಡು, ಆ ಪುಳಿಕ್ಕೆ ಎಡ್ಡೆ ಸುಟ್ಟು ಹಾಪುಂಡು. ಒಂದು ಗಂಜಿ ಉಂಡ್ರೆ ಬೆಸ್ಟ್ ಚಟ್ನಿ. ಕುಂಪನೆ ಹಾಪುಂಡು ಉಂಡ್ರೆಗ್ ಬರ್ಸಪುರ ಬನ್ನಗ ಅಂತೆ ಎಡ್ಡೆ ಟೇಸ್ಟ್ ಅದು ಗಂಜಿ ಉಂಡ್ರೆಗ್ ಚಟ್ನಿ ಇತ್ತು ಎಡ್ಡೆ ಹಾಪುಂಡು. ಕಟ್ ಮಲ್ಪಾಡೋಡು ನೀನು ಬೇಗ ಸಣ್ಣ ಹಾಕೊಂಡದಾಗ. ತಂದೇನು ಪೂರ ಪಾಡ್ದು ಚಟ್ನಿ ಕಡೆದ್ಗಿತ್ತನೆ. ನೆಕ್ ನುಂಗೆಲ್ ಪೊತ್ತು ಪಾಂಡಲ ಮಸ್ತ್ ಟೇಸ್ಟ್ ಹಾಪುಂಡು. ಚಟ್ನಿ ಕಡೆದಾಯಿ ಬೊಕ್ಕ ಚಟ್ನಿಗೆ ನುಂಗೆಲ್ಲು ಪೊತ್ತುದು ಮಿಕ್ಸ್ ಮಲ್ಪೋಡು ಅವಳ ಎಡ್ಡೆ ಟೇಸ್ಟ್ ಹಾಪುಂಡು. ಇಂಚೆನೆಲ್ಲ ಚಟ್ನಿ ತಿಂಡ್ರೆ ಹಾಪುಂಡು ತಿಂದಿನ ಕಡೆವೆನ ಚಟ್ನಿ ಅರ್ಧ ಸಣ್ಣ ಆತನ ನೆಕ್ ರುಚಿಗೆ ಬೋಡೇನಾತು ಉಪ್ಪು ಬಾಡ್ವೆ. ಚಟ್ನಿ ರೆಡಿ ಉಂಡು. ಇಂಚ ರೆಡಿ ಆಯ್ನ ಚಟ್ನಿಗೆ ನುಂಗಿಲ್ ಪುತ್ತದ ಪಾಂಡ ಬೊಕ್ಕಲ ಟೇಸ್ಟ್ ಹಾಪುಂಡು. ಇಂಚನೆ ತಿನ್ರೆಗ್ಲ ಲಾಯ್ಕ್ ಹಾಪುಂಡು. ಚಟ್ನಿ ರೆಡಿ ಉಂಡು. ನಿಕ್ಲೋರ್ ಇಂಚ ಟ್ರೈ ಮಾಡ್ತುಲೆ. ಓಕೆ ಬಾಯ್.